Guys, welcome back to my YouTube channel. So ini 1, 2, 3, 4 chilli. Dan sini chicken chilli kajir maltolilla. So yan kattupura maltolitte. ಕೆಲವೊಬ್ಬರು ಪಾಡ್ ಉಂಡವೆ ನನ್ನ ಪಾಡ್ ಇರ್ಬೇಕು ಮೀಡಿಯಂ ಇತ್ತು ಅದ ಪೂರ ಕಟ್ ಮಾಡ್ತದೆ ಪೂರ ಸೊ ಮೂರು ನೀರುಳ್ಳಿ ಕಟ್ ಮಾಡ್ತದೆ ಬೊಕ್ಕ ಮುಂಚಿ ಬೊಕ್ಕ ಟೊಮ್ಯಾಟೊ ಬೊಕ್ಕ ಕಬಾಬ್ ಉಂಡತಿ ಕಬಾಬ್ ಕನತೀನಿ ಮಲ್ಪರೆ ಆಪುಜಿ ಮೂಲು ದಯ ಪಂಡ ಬಾಳೆಹಣ್ಣು ಬಾತೊಂದು ಕಬಾಬ್ ಮಲ್ಪರೆ ಆಪುಜಿ ಜಾದ್ ಕಬಾಬ್ ಕನತಿ ಅವನು ಕನೈದೇರು ಕಟ್ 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 ಮಲ್ತ ದೀತೆ ಇದು ಇಡೀ ಇಡೀ ಪಾಡ್ರೆ ಆಪುಜಾತ ಅಂಚ ಕಟ್ ಕಟ್ ಮಲ್ತ ದೀತೆ ಸೊ ಒಂದು ರೆಡಿ ಮಲ್ತ ದೀತೆ ನನ್ನ ಹಸ್ಬೆಂಡ್ ಮಲ್ಪೇರು ಅವೇನು ದಾದ ಅವೇನು ಕಡಿಪ್ ಮಲ್ಪನೇನು ಬೇಡ ಬನ್ನಿ ಆಪನೆ ದುಂಬೋರ ಐದು ದುಂಬು ಪುರ ಮಲ್ತೋನಿತ್ತ ಬೊಕ್ಕ ಚಿಕನ್ ಒಬ್ಬ ಆಸೆ ಹಾಕ್ಬೇಕು ಬನ್ನಿನಲ್ಲಿ ಕೂಡ ಆಸೆ ಜಾಸ್ತಿ ಆಯ್ತು ನನಗೆ ಅಂತ ಅದು ದಿನ ಒಳಗೆ ಏನು ಬಂದು ಮಲ್ದಿದ್ದೇವೆ ಸೊ ಇತ್ತ ಇಂಕ್ಲ 2-3 ದಿನ ಪೆದ್ದಿ ಬೊಕ್ಕೊಂಜಿ ಆಟಿತಿ ಕೊರಡು ಬೊಕ್ಕೆತ್ತೆ ಮಾಡ್ಕೊಂದಿಲ್ಲ ಸೊ ಎಂಚ ಹಾಕೊಂಡು ತಚ್ಕೊಂಡು ಸಸಿತ ಬಾಲೆ ಬಡವ ಕೊರೊಂದು ಹುಲ್ಲೇದು ಹಂಗೆ ಕಟ್ ಮಾಡ್ಕೊಂಡು ಬಡವ ಕೊರೊಂದು ಇರ್ತೇವೆ ಬೊಕ್ಕ ಹೆಚ್ಚೆ ಬಿಡೋದು ಬೊಕ್ಕ ಬೀಡು ಕಂಟಿನ್ಯೂ ಆಗ್ತದೆ ಬಾಳೆ ಜೊತೆ ಅಡಿಗೆ ರೆಡಿ ಅವನುಂಡು ದಾದ ಪಾಡ್ರಿ ಫಸ್ಟ್ ಅವೇನ ಮಾಡ್ಬೇಕು ಲಂಚನೆ ಫಸ್ಟ್ ತುಪ್ಪ ಮಾಡು ಓ ತುಪ್ಪ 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 ಮೂಳು ಬೇಯೋ ನುಪ್ಪು ಸಾರಿ ಬೆಚ್ಚ ನುಪ್ಪು ತುಪ್ಪ ಒಂತೆ ಎಣ್ಣೆಲ್ಲ ಪಾಡೋಡು ಐಕ್ ದಾದನಾಗಿ ಟ್ವಿನ್ ಸೌಂಡ್ ಹಾಕೊಂಡು ನೆಕ್ಸ್ಟ್ ಕೂಡ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಜಾಸ್ತಿ ಪಾಡ್ನಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ನಿ ಮುಂಚಿಲ್ಲ ಬೆಳ್ಳುಳ್ಳಿ ಇಲ್ಲ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿನ ಫ್ರೈ ಮಾಡ್ಕೊಳ್ಳು ಬೊಕ್ಕ ನೀರುಳ್ಳಿ ಇಲ್ಲ ಪಾಡ್ನಿ ಗೈಸ್ ಶೆಫ್ನ ಕೈ ಗೊತ್ತಾಪುಣ ತೀರಂದು ಹೆಂಗೆ ಕಟ್ಟು ಮಲ್ತು ಪುರ ಕೊಡ್ತೆ ಅವು ಹೆಂಗೆ ಸಾಸ್ ಪುರ ಪಾಡ್ರು ಗೊತ್ತಾಪುಚ್ಚಿ ನೀರುಳ್ಳಿ ಪಾಡಿ ಸಿ ಟೊಮೆಟೊ ನೀರುಳ್ಳಿ ಫ್ರೈ ಆಯರಿದ್ದೆ ಬಡವ ಜೋರು ಹಾಂ ಮೇನ್ ಉಪ್ಪು ಬಾಡ್ರೆ ಉಪ್ಪು ಬಾಡ್ರೆ ಬೊಕ್ಕ ನುದಾದೆ ತಿರ್ಗಾಯಿನ್ ಅದು ಅದದು ಚಿಲ್ಲಿ ಚಿಕನ್ ಮಸಾಲ ಪಾಡ್ಲೆ ಮಂಜಾಲು ಡಬ್ಬೆದೊಲ ಉಂಡು
ಅವತ್ತು ಡಬ್ಬೆ ಉಂಡು ಅವ ಒಂಜಿ ಡಬ್ಬೆ ಹಿಡ್ದು ಈತ ಕಡೆ ಬೊಕ್ಕ ಮಂಜಲ್ ಪಾಡ್ಲೆ ಚಿಲ್ಲಿ ಚಿಕನ್ ಮಸಾಲ ಪಾಡ್ಲೆ ಮಂಜಾಲ್ ಪಾಡ್ಲೆ ಬೊಕ್ಕ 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 ಡಬ್ಬೆ ಹಿಡ್ದಿಲೆ ಅವೇನು ಅಂಚೆನೆ ಡಬ್ಬೆ ಹಿಡ್ದಿಲೆ 9:53 ಅಂడి ಟೈಮ್ ಜುಂಡ ಬಾಲೆ 10 ಆಂಡಲ ಜೆಪ್ಪುಜಿ ನಡಿತ್ತೆ ಅಮ್ಮಗ ರೆಸಿಪಿ ಶೂಟ್ ಮಾಡ್ತಾರೆ ಅಂದು ಬನ್ನಿ ಕೆರೆ ಪೊಚ್ಚಿ ಕೆರೆ ಪೊಚ್ಚಿ ನಿ ಕ್ಲಿಯರ್ ಲವಿ ಯಾರು ಕೆರೆತೇನೆ ಕೆರೆ ಪೊಚ್ಚ ರೆಡ್ ಚಿಲ್ಲಿ ಸಾಸ್ ಪಾಡ್ಲೆ ಮತ್ತೆ ಬೊಕ್ಕ ಸೋಯಾ ಸಾಸ್ ಎತ್ತಿನತ್ತ ದೇ ಮೂಲು ರೆಡ್ ಚಿಲ್ಲಿ ಸಾಸ್ ಅತ್ತಾವ ಕಾಲ್ಯ ಸೋಯಾ ಸಾಸ್ ಎಲ್ಲ ರೆಡ್ ಚಿಲ್ಲಿ ಸಾಸ್ ನನ್ನ ನೆಕ್ಸ್ಟ್ ಎಂಕ್ಲೊಂಜಿ ನೂತೆ ಓಪನ್ ಮಲ್ಪುಗ ಒಂಜಿ ಎಲ್ಲಿಯ ಹೋಟೆಲ್ ಅವೇ ಚರ್ಮುರಿ ದೇನು ಚಿಕನ್ ಚಿಲ್ಲಿ ಪೂರ ಮಲ್ಪುಗ ಈತೆ ಬೊಕ್ಕ ನನ್ನ ಲಾಸ್ಟ್ಗೆ ನೀರು ಗಿಂಜಾರಿ ಬೊಕ್ಕೊಂತೆ ನೀರು ಆ್ಯಡ್ ಮಾಡ್ಬೇಕು ಜೆಂಡ ಯಾವುಚಿ ಮಸಾಲೆ ಪುಡು ಮಸಾಲೆ ಸಿಂಪಲ್ ಅದು ಎಂಕ ಸಾಸ್ ಪಾಡ್ರೆ ಗೊತ್ತಾಪು ಜೆಂಡಿ ಮಲ್ಪರೆ ಓದ್ತಿಜಿ ಹೊರ ಮಲ್ತೆ ಆತ ಆನೆಯವರ ಅವು 2023 ಹೊರ ಮಲ್ತಿದೆ ಮಲ್ಲ ಪೀಸ್ ಮಲ್ತಿದ್ದೆ ಚಿಕನನ್ನು ಒಂದು ದಾಯ ಮುಲ್ಪ ದೀಪನು ಲೈಟರ್ನ ಎಲ್ಪ ದಿಯಾರ ಬಲ್ಲಿ ಒಂತೆ ಖಾರ ಕಮ್ಮಿ ಆಂಡ ಒಂತೆ ರೆಡ್ ಚಿಲ್ಲಿ ಸಾಸ್ ಆ್ಯಡ್ ಮಾಡ್ಬಿಡಿ ಅಯ್ಯೋ ರಾಮ ಒಂದು ಸೋಯಾ ಸಾಸ್ ಒಂದು ನಮ್ಮ ನೆಕ್ ಸಮೋಸ ಬಣ್ಣ ರೆಡ್ ಚಿಲ್ಲಿ ಸಾಸ್ ಹಾಂ ಬೊಕ್ಕ ಚಿಕನ್ ಪಾಡ್ಲೆ ಕಬಾಬ್ ಚಿಕನ್ ಹತ್ತು ಕಬಾಬ್ ಅವೇ ಕಬಾಬನ್ನು ಕಾಣತೀನಿ ಮಲ್ಪುನಾತು ಸೋತೇಜ್ ಐಕಿತೆ ಕಬಾಬನ್ನು ಕಾಣತ್ತು ಮಲ್ಪ ಎಂಚಾತಂದು ಸೂಪರ್ ಮುರಾಣಿ ಪಾರ್ದಿಚ್ಚಿ ಕೋಡರ ಮಲ್ತಿತ್ತ ಬೊಗ ಪಾರ್ದಿಚ್ಚಿ ಐಟ್ ಇತ್ತಂಡು ಅವೇನು ಪಾರ್ದಿದ್ದೀರಿ ಇನ್ನು ಪಾಡೊಂದು ಉಳ್ಳೇರು ಲಾಸ್ಟ್ ಒಂತೆ ಲಿಂಬೆ ಪುಳಿ ಆ್ಯಡ್ ಮಾಡ್ತೀವಿ ಕೋರಿದ ಖಾರ ಅಲ್ಪ ಒಡೆಯಳು ಕೋರಿದ ಖಾರ ಅಲ್ಪ ಲೆಗ್ ಪೀಸ್ ಬಂಡ ಬೊಕ್ಕದಾದ ಪನ್ನೀರಾದ ಕೋರಿದ ಖಾರ ಅನ್ನಿ ನೀಕಲ್ ಇಂಗ್ಲೀಷ್ ಇಡು ಚಿಕನ್ ಹೆಚ್ಚಿನ ಕೋರಿದ ಲೆಗ್ ಪೀಸ್ ಅನ್ಪಾರು ಮುಗ ಕೋರಿದ ಖಾರ ಬನ್ನಿರಾದ ಅಯ್ಯೋ ದೇವ ಅಲ್ಲ ಮೂರು ಕೋರಿದ ಲೆಗ್ ಪೀಸಲ್ಲಿ ಮೂರು ಹಾಂ ನಾನು ಅಂತ ಬೆಟ್ಟ ಆಡಿ ನಮ್ಮ ಹೋದಂತೆ ಕುಲ್ಗ ನಾನು ಬಟ್ಟಲ್ ದಿಕ್ಕ ಅವನಿಯ ರಾಶಿ ಪಾಡ್ದಿ ಪಾರು ಪೂರ ಪಾಡ್ಲೆ ಅದು ರೆಸಿಪಿನ ಟೇಸ್ಟ್ ಮಾಡ್ತಾರೆ ನಮ್ಮ ಗೆಸ್ಟ್ ಮೂಲಲ್ಲಿ ಟೇಸ್ಟ್ ಮಲ್ತು ಪನ್ಪರತಿ ಹಾಂ ಪನ್ಪು ಹೊರ ಮಲ್ತು ಕೊರ್ಲೆ ಮಾರೆ ಬತ್ತೆ ಹೊರ ತಿಂದ್ರೆ ಕೊರ್ಲೆ ಮಾರೆ ಬೊಕ್ಕ ಪಾತೆಲ್ಲೇನು ಕಾತು ಕುಲ್ದು ಕುಚ್ಚನೆ ಕಾತು ಕುಲ್ಲುಡಾಕಿ ಅಯ್ಯೋ ಪೂರ ಬಾಜಾರ ದಿಕ್ಕದು ಬರ್ತಾ
ಬುಕ್ಕ ಟೇಸ್ಟ್ ಮಾಡ್ತೀವಿ ಬುಕ್ಕ ಹೆಂಗೆ ಬರೋದು ಟೇಸ್ಟ್ ಮಾಡ್ತಾರೆ ಎಂಟು ಪತ್ತಗ ಅಂತ ಆ್ಯಂಡ್ ಮತ್ತು ಚಿಕನ್ ಚಿಲ್ಲಿದೊಟ್ಟಿಗೆ ಮೂರಸ್ ಮಾಡ್ತೀನಿಲ್ಲ ಎಂತ ಆಗ್ತೀನಿ ಎಂತ ಆಗ್ತೀನಿ ಪಿತ ಹೌದಾಗ್ತೀನಿ ಸೋಪಾಕು ఇంత కారం ఇది కొడదాను తర్వాత సోకాకు నా వల్ల అసలు నాకు చెప్పు ఇంటప్పుడు నేను ఇదేకి ఎందుకు అనుకుంటున్నా నా నెక్స్ట్ బాగుంది